ಹಾಯ್ ಗೈಸ್ ಮಾತಾಡ ನಮಸ್ಕಾರ ಯಾಮಿಕ್ಲೆರ ಬೋಕ್ಯದ ಪ್ರಸಾದ್ ಬಿರುವ ಸೊ ಇನ್ನೊಂದು ಎಲ್ಲಿಯ ಬ್ಲಾಗ್ ಮಾಡ್ತದಲ್ಲ ಮಾತಾಡಲ ತೂಲೆ ಎಲ್ಲ ವೀಗನ್ನು ಸ್ಕಿಪ್ ಮಾಡ್ಕೊಡ್ತಿ ಫಸ್ಟ್ ಲಾಸ್ಟ್ ಬಿಟ್ಟ ತೂಲೆ ಒಂದು ಎಲ್ಲಿ ಎಕ್ಸ್ಪೆರಿಮೆಂಟ್ ಮಲ್ಪಡೋದಿಲ್ಲ ಗೊತ್ತಿದ್ದಿ ಸಕ್ಸಸ್ ಆಪುಂಡು ಎಕ್ಸಾಮ್ದು ಸೊ ಆಂಡಲ ಮಲ್ತೊಂದಿಲ್ಲ ಸೊ ಏರ್ಲ ಎನ್ನ ಚಾನಲ್ ಇದೇ ಮುಟ್ಟ ಸಬ್ಸ್ಕ್ರೈಬ್ ಮಲ್ತಿದ್ಯಾರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಬೊಕ ಇಂಚಿನ ಎಂಕ್ ಸಪೋರ್ಟ್ ಮಲ್ತೊಂದಿಪ್ಲೆ ಸೊ ಎಂಚ ಪರೊಂದು ಎಲ್ಲಿ ಎಕ್ಸ್ಪೆರಿಮೆಂಟ್ ನಂಗೆ ಸ್ಟಾರ್ಟ್ ಮಾಡ್ತದೆ ಓಕೆ ಇಲ್ಲಿಡೆ ಬೈದ ಇಲ್ಲಿ ಎಲ್ಲಿ ಎಕ್ಸ್ಪೆರಿಮೆಂಟ್ ಮಲ್ಪರುಂಡು ಸೊ ಐಕ್ ಫಸ್ಟ್ ಊರ್ದ ಫ್ರೆಶ್ ಊರ್ದ ಕೆತ್ತಿಟ್ಟು ಬೆರಟದ ಕೆತ್ತಿ ಸೊ ತೂಲೆ ದಾಟಪುರ ಎಕ್ಸ್ಪೆರಿಮೆಂಟ್ ಮಲ್ಪ ಅಂದು ಅದೇ ಇದು ಕನ್ನಡ ತುಂಬಾ ತುಂಬಾ ಆಗುತ್ತೆ ಮಸ್ತ್ ದೊಂಬು ಮಂಟೆಗೆ ಕಣ್ಣಿಗೆ ಓ ಸ್ಪೆಷಲ್ ಮಸಾಲೆ ಅಣ್ಣ ದೊಂಬಣ್ಣ ಮಂಟೆಗೆ ಟೊಪ್ಕೊಂಡು ಓಕೆ ಮಸ್ತ್ ಎಣ್ಣೆ ಮಾಡ್ತಿಲ್ಲ ಇಂತಲೇ ಅವನು ಎಣ್ಣೆ ಬೆಚ್ಚಾಡು ಎಣ್ಣೆ ಕೊದ್ದೋಡು ನಿಕ್ಲೆ ಬೆಚ್ಚಾಪಾರ ನಿಕ್ಲೆ ಬೆಚ್ಚಾಪಾರ ದೊಂಬು ಮಾರ ಭಾರಿ ದೊಂಬು ಭಾರಿ ದುಬೈದ ಭಾರಿ ದೊಂಬು ಎಂತ ಆಮ್ಲೆಟ್ ಅವ ಆಮ್ಲೆಟ್ ಅವಡೆ ಕಾಯಿ ಮುಚ್ಚಿ ಜೈಕ್ ಆಮ್ಲೆಟ್ಗೆ ಕಾಯಿ ಮುಚ್ಚಿ ನೀರುಳ್ಳಿ ಇಲ್ಲಿ ರೋಗವಾಡುವ ಓಕೆ ಎಣ್ಣೆ ಬೆಚ್ಚಾಡು ಯಾವ ಅಡಿಗೆ ಪಡ ಆಮ್ಲೆಟ್ ವೇಸ್ಟ್ ಅಣ್ಣ ಓಕೆ ಆಮ್ಲೆಟ್ ರೆಡಿ ಆಡು ಆಮ್ಲೆಟ್ ಪಾಡು ಮಗತ್ತು ಪಾಡು ಆಮ್ಲೆಟ್ ಇಸ್ ರೆಡಿ ಎಲ್ಲಿ ಎಕ್ಸ್ಪೆರಿಮೆಂಟ್ ರೆಡಿ ಆಡು ದುಬೈದ ದೊಬ್ಬು ಕೊಂಚ ಆಮ್ಲೆಟ್ ಆಪುನ ಪೊರ್ಲು ಓಕೆ ಇದಿತ್ತು ಎಲ್ಲಿ ಎಕ್ಸ್ಪೆರಿಮೆಂಟ್ ಆಡು ಆಲ್ಮೋಸ್ಟ್ ಸಕ್ಸಸ್ ಆಡು ಆಮ್ಲೆಟ್ ಆಡು ದುಬೈದ ದೊಬ್ಬು ಕೊಂಚ ಆಮ್ಲೆಟ್ ಆಡು ನಿಕ್ಕಲ್ಲ ಟ್ರೈ ಮಲ್ಪ್ಲೆ ಎಲ್ಲ ದುಬೈ ಇತ್ತಿರಾಕ್ಲು ಊಡಿತ್ತಿರಾಕ್ಲು ಟ್ರೈ ಮಲ್ಪ್ಲೆ ತುಲೆ ಓಕೆ ಈ ಎಲ್ಲಿ ಲಾಗ್ ವಿಡಿಯೋಗೆ ಏನು ಮಾಡ್ತೊಂದಿಲ್ಲ ಪೂರ ಎಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿದಾರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ನೆಕ್ಸ್ಟ್ ಬ್ಲಾಗ್ ಬಿಡ್ತಿಗ ಸೋಲ್ ಮೇಲು ಬಾಯ್ ಬಾಯ್.